ಕೆಜಿಎಫ್. ಕಸೋತೊಂದು ದಾದ ಮಾರ ಸಂಗತಿ? ಇದು ಸ್ವಾತಂತ್ರ್ಯತ ಮಾರ. ಬೈಕ್. ನಮ್ಮದಾಲ ಮನ್ಪೊಡ್ಚ. ನಮ್ಮದ ಇದನ್ನಿ ನಮ್ಮ ಇನ್ಸ್ಟಾಡ್ ಒಂಜಿ ಸ್ಟೋರಿ ಪಡ್ಗ, ఒక ಫೇಸ್ಬುಕ್ ಒಂಜಿ ಪೋಸ್ಟ್ ಪಡ್ಗ, ఒక ವಾಟ್ಸಪ್ ಒಂಜಿ ಸ್ಟೇಟಸ್ ಪಡ್ಗ, ಬೊಕೊಂಜಿ ಫ್ಲಾಗ್ ಹೋಸ್ಟಿಂಗ್ ಮಂತ್ ಒಂಜಿ ಲಾಡಿನ್ಕ. ಕರ್ಮ, ವರ್ಷಲ ಮಾತ ಐನೇತ ಮಾರ ಮನ್ಪುಂಡು. ನಮ್ಮದಾಲ ಡಿಫ್ರೆಂಟ್ ಮನ್ಪೊಡ್ಚ ಮಾರ. ಅಂದಾತ ನಮ್ಮ ಲಾಡದ ಬದಲು ಮಾಲ್ಪುರಿದಿಂದ ನಾನು. ಕರ್ಮ, ಫಾಲೋ ಮೀ. ತುಲ. ಕೆಟ್ಟದಾದ ಮಾರೆ ಡಿಫ್ರೆಂಟ್ ಸ್ವಾತಂತ್ರ್ಯ. ಈ ದೈಡ್ದ ಹತ್ರ ನಮಕ್ ಗಾಳಿ ನೀರೆಲ್ಲ ತಿಕ್ಕೊಂಡು ಪ್ರಾಣಿ ಪಕ್ಷಿಗಳು ಸ್ವತಂತ್ರವಾದ ಬದುಕೋಲಿ. ಅವು ಅಂತ ಮಾರೆ, ನೆತ್ತ ಕನಕಡ್ ನಮ್ಮ ಕೊಂಜಿ ಬೈಯಾಗ ಬೆಂದ್ರಕಾಯಿ ಪೆರ್ಲ ಆಪುಂಡು. ಓ ಮಂಗ, ನಮ್ಮ ನನಲ ಪರಿಸರ ಸಂರಕ್ಷಣೆ ಮಂತ್ರಿಜಿನಲ್ಲ ದೇವೇರ್ ನಾಜ ಬಂತ ನಮಕ್ ಬರ್ತಿ ಸರ್ ಸ್ವಾತಂತ್ರ್ಯ ಮನಸ್ಸರ್ ತಿಕ್ಕುಜಿ. ಅದ್ಯಾ, ನಮ್ಮ ಈ ದೈ ನಡುಪು ಹಿಡ್ದೆ ವರಾಣೆ ಮರ ನಡ್ನೆಂಚ. ಕರೆಕ್ಟ್ ಬಂಡ ಪೋಲಾಂಡ ಬೊಳ್ಳೊಡಿ ಪೋಂಡ ಮರನು ಬತನಲ್ಲಿ. ಕರೆಕ್ಟ್, ಇದು ಬೊಲ್ಲು ಗೊಬ್ಬರ ಇರು. ಈಯೆ. ಅಪ್ಪ, ಈ ವಾರ ಜನ. ಓಡೆ ಮಾರೆ, ಟೂರ್ಗೆ ಹೋಗ್ಕೊಂಡು. ನನ್ನ ಯಾವಾರ್ಪ. ಓಡೆಗಣ್ಣ ಟೂರುಗ. ಅತ್ತಿಯೇ ದೈನಟ್.